ತುಳು ಭಾಷಾಭಿಮಾನ ಜಾಸ್ತಿ ಆವುಡು ಪಂತಾಂಡ ಜೋಕ್ಲಿಗ್ ಐಟ್ ಉಮೀದ್ ಪುಟ್ಟಾವುನ ಅಗತ್ಯ ಉಂಡು. ಅಕಾಡೆಮಿ ತುಳು ಶಿಕ್ಷಕರ್ನ ಮುಖೇನ ತುಳು ಅಭಿರುಚಿನ ಜಾಸ್ತಿ ಮಲ್ಪುನ ಪ್ರಯತ್ನ ಮಲ್ತೊಂದು ಉಪ್ಪುನು ಶ್ಲಾಘನೀಯ. ತುಳು ಭಾಷೆ ಸಂಸ್ಕೃತಿ ರಂಗಕಲೆ ಸಹಿತ ಪರಂಪರೆಗೆ ಬಿರಿಬೊಟ್ಟುದು ಪ್ರೋತ್ಸಾಹ ಕೊರ್ಪಿನ ಅಕಾಡೆಮಿದ ಜವಾಬ್ದಾರಿ ಅವೆನ್ ಪ್ರಸ್ತುತ ಅಕಾಡೆಮಿದ ಸದಸ್ಯರು ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದು ಉಲ್ಲೆರೆ. ಪರವಿರೋಧ ಸಮಾಜಡು ಸಹಜ ಆಂಡ ನಮ್ಮ ಬೇಲೆ ಪ್ರಾಮಾಣಿಕತೆಡು ಮಲ್ತಂಡ ತಿಕ್ಕುನ ಮಾನಾದಿಗೆ ಸಮರ್ಥವಾದ ಮಲ್ತಿನ ತೃಪ್ತಿ ನಮಕ್ ಉಪ್ಪುಂಡು ಪಂದ್ ಕುಡ್ಲದ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆದ ಸಂಪಾದಕರಾಯಿನ SR ಬಂಡಿಮಾರ್ ಪಂಡೆರೆ. ಮೇರೆ ಉರ್ವಷ್ಟೋರುದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿಚಾವಡಿ ನಡೆತಿನ ತುಳು ಕಲ್ಪಾದಿಲೆನ ಓದು ಬರವುದ ಕಜ್ಜ ಕೋಟ್ಯ ತುಳುನು ಮೂಚನೆ ಭಾಷೆಯಾದ ಬೋಧನೆ ಮಲ್ತೊಂದು ಉಪ್ಪುನ ಕುಡ್ಲದ ಬೊಕ್ಕ ಬೊಡಿಪುದ ಶಿಕ್ಷಕರಿಗೆ ಶೈಕ್ಷಣಿಕ ವಿಶೇಷ ಕಜ್ಜ ಕೋಟ್ಯನೆ ಉದಿಪನ ಮಲ್ತೆ ಆರು ಪಾತೆರಿಯರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರೆರಾಯಿನ ದಯಾನಂದಜಿ ಕಲ್ತಲ್ ಸಾರ್ ಮೇರೆ ಗುರ್ಕಾರ್ಮ ವಹಿಸ್ತಿದ್ದರೆ. ಸಾರ್ವಜನಿಕ ಶಿಕ್ಷಣ ಇಲಾಖೆ ಕುಡ್ಲದ ಉಪನಿರ್ದೇಶಕ ಸುಧಾಕರ್ ಕೆ ಪಾತೆರ್ದೆ ಶಾಲೆಡ್ ಮಂಜೂರಾಯಿನ ಹೆಚ್ಚುವರಿ ಹುದ್ದೆ ಇತ್ತಂಡ ಮಾತ್ರ ಅತಿಥಿ ಶಿಕ್ಷಕರ ನೇಮಕಾತಿ ಸಾಧ್ಯ. ತುಳು ಸಂಘಟನೆಲು ಸಂಘಟಿತರಾದ ಈ ಬೇಲಿನ ಸರಕಾರದ ಮುಖೇನ ಮಲ್ತಂಡ ಶಿಕ್ಷಕರೇನ ಕಾಡೊಂದು ಉಪ್ಪುನ ಸಮಸ್ಯೆ ಕಮ್ಮಿ ಮಲ್ಪೊಲಿ ಪಂದ್ ಪಂಡೆರೆ. ಪದವಿ ಪೂರ್ವ ಕಾಲೇಜು ಉಪ್ಪುಂದ ಮುಲ್ಪದ ಪ್ರಾಂಶುಪಾಲರಾಯಿನ ಬಿ ಯಾದವ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಶಿಕ್ಷಣ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK ಮಲ್ಲಬಿನ್ನೇರು ಆದ ಪಾಲು ಪಡೆದಿದ್ದೇರೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯಿನ ಸಿದ್ದಕಟ್ಟೆ ಮಲ್ಲಿಕಾ ಶೆಟ್ಟಿ, ಸಂತೋಷ್ ಪೂಜಾರಿ ಕಾರ್ಕಳ, ರಿಜಿಸ್ಟ್ರಾರ್ ಕವಿತಾ, ಶ್ರೀ ರಾಮಕುಂಜೇಶ್ವರ ಆಂಗ್ಲ ಮಾಧ್ಯಮ ಶಾಲೆ ರಾಮಕುಂಜ ನೆತ್ತ ಕಾರ್ಯದರ್ಶಿ ಕೆ ಸೇಸಪ್ಪ ರೈ ಪಾಲು ಪಡೆದಿದ್ದೇರು. ಸಿದ್ದಕಟ್ಟೆ ಮಲ್ಲಿಕಾ ಶೆಟ್ಟಿ ಸೊಲ್ಮೆ ಸಂದೈತ ಮಲ್ತೇರು. ಲೇಸ್ದ ಸದಸ್ಯ ಸಂಚಾಲಕ ಕಡಬ ದಿನೇಶ್ ರೈ ಲೇಸ್ ನಡಪಾದು ಕುರಿಯರು. ಒಂಜಿ ಉತ್ಸಾಹ ಇತ್ತದ ಅಕಾಡೆಮಿ ಪರಗಳು ಅವು ಸಂಖ್ಯೆ ಭಾರಿ ಸ್ಪೀಡ್ ಬುಲೆವು ಹೋಗುವುದು ಸರ್. ಆ ಬುಲೆವಿನ ಕಜ್ಜೋದು ಧೈರ್ಯ ಇದೆ. ಶಿಕ್ಷಣಾಧಿಕಾರಿಯಾದ ನಮ್ಮ ತುಳುವರಾದ ಇದೇ ಉಲ್ಲ ನಡಪಡಕೊಳ್ಳೋದು ಒಂದು ಪ್ರಾರ್ಥನೆಗೆ ಕರ್ತೀವಿ. ಲೆಕ್ಕ ಕೆಲಸ ಇಂಚಿನ ಮಕ್ಕಳಿಗೆ ಅಧ್ಯಕ್ಷರಿಗೆ ಡೈರೆಕ್ಷನ್ ಸರ್ಕಾರಿ ಶಾಲೆ ಅನುದಾನಿತ ಶಾಲೆಗಳ ಟೀಚರ್ಸ್ ಬೋರ್ಡ್ ಪಡೆದಾಗ ಆ ಹುದ್ದೆ ಇಲ್ಲ ನಮ್ಮಲ್ಲಿ. ಅದಕ್ಕೆ ನಮ್ಮ ಅತಿಥಿ ಉಪನ್ಯಾಸಕರ ಸಂಬಳಗಳು ಕೊಡಲಿಕ್ಕೆ ಆಗುವುದಿಲ್ಲ. ಕಲ್ಪನೆ ಹೇಳಿಕೆ ಬರ್ತಿವಾಗ ಅಚ್ಚಕದಾದವರು ಹುದ್ದೆ ಸೃಜನೆ ಆಗಬೇಕು. ಪೋಸ್ಟ್ಗಳು ಕ್ರಿಯೇಟೆಡ್ ಪೋಸ್ಟ್ ಕ್ರಿಯೇಟ್ ಮಾಡೋದು ಬಹಳ ಸುಲಭದ ವಿಷಯ. ಬಿರಿತಾಗಳು ನಮ್ಮ ಗುರುಕರ್ ಕೆವಿ ಮಸ್ತ್ ಸರಿ ತಿಂತದೆ. ಶಾಲೆಯ ರೆಫರೆನ್ಸ್ ಕೊಡು, ಶಾಲೆಯ BO ಕೊಡು, BO DDP ಕೊಡು, DDP ಅದು ಆಫೀಸ್ ಕೊಡು, ಬೆಂಗಳೂರು ಫೈನಾನ್ಸ್ ಡಿಪಾರ್ಟ್ಮೆಂಟ್ ಕೊಡು. ಈಗದ ಕೆಲಸ ಆಪಿನ ಕೊಟ್ಟರು ಐದ ಪಿರಿಯಡ್ ಐದ ಹೊರ ಬಿದ್ದಿನಾಗಲೇ ಆಗೋದು ಹಾಗೆದಾಗಲೇ ಆಗೋದು. ಯಾರ ತೆರಲಿಕ್ಕೆ ಈ ಹತ್ತೋಡು ಕೊಡಬೇಕು ಅತಿಥಿ ಉಪನ್ಯಾಸಕ ಸರಿ ತುಳು ಶಿಕ್ಷಕರ ಹುದ್ದೆ ಸೃಜನೆ ಮಾಡಿದರೆ ಆಗೋದು. ಅಥವಾ ಕುಡಜಿ ಸಾಧನೆ ಸರ್ NSQ ನಮ್ಮ ನ್ಯಾಷನಲ್ ಸ್ಕಿಲ್ ಕ್ವಾಲಿಫೈಡ್ ಸರ್ಟಿಫಿಕೇಟ್ ಎಂಜಿನಿಯರ್ ಅವರು ಔಟ್ಸೋರ್ಸ್ ಆಗಲಿ ಅವೇನು ಬುಲೆಟ್ ಅವರ ಕೆಲಸ ಮಾಡ್ತಾರೆ. IT ಸೆಂಟರ್ ಗೌರ್ಮೆಂಟ್ ಪ್ರಾಜೆಕ್ಟ್ ಕೊಡ್ಬೋದು. ಯಾರು ತೆರೆದ ಎಡರು ನಕ್ಕದ ಬರ್ತಿದ್ದಾವೆ ಹೊಸ ವ್ಯವಸ್ಥೆ ಅನುಷ್ಠಾನ ಬಂದಾಗ ಐದು ಸವಾಲು ವಿಚಾರದ ಸೊ ಅದಕ್ಕೆ ಈ 35 ಶಾಲೆಗಳು ಅಂತಾರೆ. ಆ್ಯಕ್ಚುಲಿ ತುಳು ವೇದಿಕೆಗಳು ಮಾತಾಡುವಾಗ ಅಭ್ಯಾಸ ಕಮ್ಮಿ, ಚೆನ್ನಾಗಿ ಮಾತಾಡೋದು ವೇದಿಕೆಗಳಂತೆ ಫ್ಲೋ ಆಗುತ್ತೆ ಕಷ್ಟ. ಸೊ ಹಾಗಾಗಿ ನಿಮಗೆ ಸೇರಿದ ಕನ್ನಡ ಸೇರಿ ಮಾಡ್ತಾರೆ. ಸೊ ಥ್ಯಾಂಕ್ ಯು. ನಿಮಗೆ ಆಫೀಸಲ್ಲಿ ಮಾಡ್ತೇನೆ ಮುಖ್ಯವಾದ ಕಾಲದ ಮತ್ತು ಹರಮಾತ ಕ್ಲೂಟೆ ಬರ್ತದೆ ಅದೇ ಥ್ಯಾಂಕ್ ಯು. ಆಫೀಸಲ್ಲಿ ನೋಡ್ತಾನೆ ಕ್ಲೂಟೆ ಬಂದು ಎಸ್ಪೆಷಲಿ ಇನ್ನು ಹಂತದ ಮಕ್ಕಳಿಗೆ ಖುಷಿ ಆಗುತ್ತೆ ನಮ್ಮ ಮಕ್ಕಳಿಗೆ. ಸೊ ಓದು ಖುಷಿ ಬಿಟ್ಟು ಕೆಲಸ ಅಂದರೆ ಫಲಿತಾಂಶ ಕೊಲ್ಲ
ಅಂಚನೆ ಸೊ ಇತ್ತೆ ಅವಡೇನ ಸುಮಾರು ಸಭೆ ಮರಾಲೋಡ ಅಧ್ಯಕ್ಷತೆ ಅಂತ ಅಂಚನೆ ಒಂದು ಪಾತ್ರ ನಾನು ಮಲ್ಕೊಂಡು ಒಂದು ತುಡಿತಾ ಇರೋ ಭಾರಿ ಪ್ರಧಾನ ಮಲ್ಕೊಂಡು ಸೊ ಮಲ್ಕೊಂಡು ಹೆಚ್ಚಾದ ಒಂಚೂರು ಸವಾಲು ಪ್ರಶ್ನೆ म्हणजे ಉದ್ದೇಶ ಸೃಷ್ಟಿ ಮಲ್ಪನ ಐಕ್ಯ ಸರ್ಕಾರದ ಸಂಬಳ ಭಾರಿ ಕಷ್ಟ ದಯವಿಟ್ಟು ಅನುದಾನಿತ ಶಾಲೆಗಳೇ ಹೆಚ್ಚೊಂದಿಲ್ಲ ಕೊಡ್ಕೊಂಡು ಇಚ್ಚಿ ಸರ್ಕಾರ ಪ್ರಾಥಮಿಕ ಶಾಲೆಗೆ ಅಪಾಯಿಂಟ್ಮೆಂಟ್ ಇಚ್ಚಿ ಪ್ರೌಢಶಾಲೆಗೆ 2015 ಅಪಾಯಿಂಟ್ಮೆಂಟ್ ಇಚ್ಚಿ ಸೊ ಇವತ್ತು ನಮಗೆ ಏಕಾಏಕಿ ನಮ್ಮ ಒಂಜಿ ಕೊರಲೇಗೊಂಡ ಏತು ಎತ್ತು ಒಂಚೂರು ನಮ್ಮ ಚಿಂತನೆ ಮತ್ತು ನಿರಾಶೆ ಅಥವಾ ಇರೋವೈಪುಣ ನಮ್ಮ ತಯಾರಿ ಹಾಕೋಡ ಅಂಚ ಪೂರ ಸೂಕ್ತ ತಯಾರಿ ಮಾಡ್ಕೊಂಡಿರ್ಬೋದು ಏಕಾಏಕಿ ಅತಿ ಶಿಕ್ಷಕರು ಅತಿ ಶಿಕ್ಷಕರು ಗೊತ್ತುಕೊಂಡು ಅಲ್ಲಿ ಸ್ಯಾಂಕ್ಷನ್ ಪೋಸ್ಟ್ ಮಾತ್ರ ಅತಿ ಶಿಕ್ಷಕ ಯಾಕಂದ್ರೆ ಒಂದು ವಿಷಯ ವಾಸ್ತವ ವಿಷಯ ಕೊಟ್ಬಂದ್ ಬಂದ್ರೆ ಸರಿ ತಪ್ಪು ಒಂದು ವಿಮರ್ಶೆ ಬಂದು ನಿಕ್ಲೇ ಬರ್ತದೆ ಯಾಕಂಡ ಪ್ರಾಜ್ಞರ್ನಾಗ್ತದೆ ಶಿಕ್ಷಕರು ಯಡಿಯೂರಪ್ಪ ಸರ್ಕಾರ ಬರ್ತದೆ ಯಡಿಯೂರಪ್ಪರು ಮುಖ್ಯಮಂತ್ರಿ ಸ್ಥಾನದಲ್ಲಿ ತೊಡಗ ಆರು ನೆತ್ತೋನಿ ಬೊಕ್ಕತೆ ಆರು ನೆತ್ತೋನಿ ಬೊಕ್ಕ ಮಂತ್ರಿ ಮಂಡಲ ಮಲ್ಪಡ ಅದೇ 5 ಬೊಕ್ಕತೆ ಅಕಾಡೆಮಿ ನಾನೊಂಜಿ ಬೊಕ್ಕನಿ ಮಲ್ಪಡ ಸರಿ ತಗೊಳ್ತೀವಿ 5 ಬೊಕ್ಕ ಅಕಾಡೆಮಿಯ ನಾನೊಂಜಿ ಬೊಕ್ಕನಿ ಮಲ್ಪಡ ಬೊಕ್ಕ ಅದು ಮತ್ತೆ 6 ಮುಖ್ಯಮಂತ್ರಿ ಆದ ಬತ್ತಿ ಬಿಟ್ಟಿಗೆ ಅಕಾಡೆಮಿಗೆ ಪ್ರಥಮ ಕಂತದ 20 ಲಕ್ಷ ಅಪ್ಪಗ ಅಕಾಡೆಮಿಯ ಅಧ್ಯಕ್ಷರಿದ್ದಾಳೆ ಅಕಾಡೆಮಿಯ ಮಂಡಳಿ ಇದ್ದಾಳೆ ಅಪ್ಪಗ ರಿಜಿಸ್ಟ್ರಾರ್ ಇದ್ದಾಳೆ ಆರದಾದ ಮಂತ್ರಿ ಐದು ತುಂಬ ಪ್ರಕಟ ಆಗಿರ್ತಕ್ಕಂಥ ಪುಸ್ತಕಗಳು ಬೊಕ್ಕ ತುಳುಲಿಪಿ ಶಿಕ್ಷಕರು ಆಂಗ್ಲೋಡಿ ಅಡ್ವಾನ್ಸ್ ಬಂದು ಪಾತು ಕಾಸು ಪಾಡ್ದೆ ಒರ್ಬ ಪುಸ್ತಕ ಪ್ರಕಟಣದ ಕಾಸು ಆಟ ಅನ್ನೋದು ಯಡಿಯೂರಪ್ಪನ ಸರ್ಕಾರ ಚಿತ್ರ ಫಂಡ್ ಅಪಗ ಆ ಪುಸ್ತಕದ ಕ್ರೆಡಿಟ್ಲ ಕೊರೋನಾ ಕ್ರೆಡಿಟ್ಲ ಯಡಿಯೂರಪ್ಪ ವಾ ಅಕಾಡೆಮಿದ ಒಂಜಿ ತಂಡ ಮಲ್ಪೆರ ಐಕತ್ತದ ದುಮ್ಮದಕ್ಕೆ ಹೋಗ್ಕೊಂಡೆ ಬಂದಿಲ್ಲ ಐಕೆ ಬರ್ತದೆ ಆ ನೀತಿಯೊಡೆ ಆಗ ಇಂಜನೆ ಡಿಯಾಗಿದ್ದ ವಾ ಕಾರಣಗುಲ ದುಂಬುದ ಗೌರವಾನ್ವಿತ ಅಧ್ಯಕ್ಷರ ನಂಗೆ ಭಾರಿ ಹೆಮ್ಮೆ ಉಂಡ ಎತ್ತು ಬೆಂತೆರೆ ಕೇಳಿದಾಗಲು ಮಸ್ತ್ ಬೇಲೆ ಬರ್ತದೆ ಅಪ್ಪಗ ನಮ್ಮ ಕಾಲಿ ಮುಖಪುಟೋಟಿ ಎಲ್ಲ ಬುಧರ ಬರೆಯರೆ ಮುನ್ನುಡಿಟ ಅಧ್ಯಕ್ಷರನ್ನ ಮುನ್ನುಡಿ ಬರೆಯರೆ ಬೆನ್ನುಡಿಟಿ ಎಲ್ಲ ಪುಟ ಬರೆಯರೆ ಓಡಾದು ಯಾರು ಬದಲಾವಣೆ ಮಲ್ಪೆರೆ ಬಲ್ಯ ಐಟಿ ಯಾರು ಸ್ವಾರ್ಥ ಮಲ್ಪೆರೆ ಬಲ್ಯ ಯಾರು ಪ್ರಾಂಜಲ ಮನಸ್ಸಲ್ಲಿ ಕೊಡು ಪಡೆದು ಯಾರು ಆಕಾರಗಳ ಬದಲ ಮೂಜಿ ವರ್ಷದ ಪ್ರಶಸ್ತಿ ಪ್ರದಾನ ಲೇಸ ಭಾಗ್ಯಾಧಿಕಾರಿ ಸಿದ್ದಗಟ್ಟೆ ಮಲ್ಲಿಕಾ ಶೆಟ್ಟಿ ಗುಲಿಪುನಂಜಿ ಬಾಕಿ ಆರು ಇನಿಯ ಎಲ್ಲ ನನ್ನ ಅಧ್ಯಕ್ಷರೇ ದಾದ ಮಲ್ಪುನ ನಮ್ಮ ಅಲ್ಲಿಗೆ ಇಂಚ ಮಲ್ಪುನ ಇಂಪುಲ ಇಂಚ ಮಾನದೋಜವರು ಅಪಗ ಒಂಜಿ ಅವರು ಪ್ರಶಸ್ತಿ ಪ್ರದಾನ ಮಲ್ಪೊಡುಗಂಡ ಹುಡುಗೈ ಕಾರ್ಯಗಳ ಸಹಕಾರ ಪ್ರಶಸ್ತಿ ಪ್ರದಾನ ಮಲ್ಪುನಗಲ ದುಂಬುದಕ್ಕೂ ನಿಗಂಟು ಮಲ್ತಿನ ಒಂಜೇ ಒಂಜಿ ವ್ಯಕ್ತಿನ ಬದಲು ಮಲ್ತಿದ ಅಪಗ ರಾಜಕೀಯ ಚಿಂತನೆ ಕೂಡ ಆ ಕಡೆ ಗೊತ್ತಿ ಆಂಡಲ ಎಂಗಳು ಬದಲು ಮಲ್ತಿದ ಅಕ್ಕಲಿಗೆ ಯಥಾರೀತಿ ಕೊಡ್ತಾರೆ ಒಡೆಮುಟ್ಟಗಿಂದ ದೇಶದ ಒಂಜಿ ಪ್ರಮುಖ ವ್ಯಕ್ತಿನ ದೂರ್ನಂಚಿತ್ತಿನ ಸ್ಥಿತಿಯಂಗಳ ವೇದಿಕೆ ಬತ್ತಿಲ್ಲ ಆ ಬೇರೆ ತಿಂದೊಂದಿಲ್ಲ ಎಂಕುಲ ಕಲಿ ಕೊಡ್ತಾರೆ ಆ ಕಾರಣಗಳ ವ್ಯತ್ಯಾಸ ಮಾಡ್ತಿದೆ ದಯಗಂಡ ಅವನು ಏನು ನಂಬಿದಾರೆ ಎಂಕಲ್ನ ಸದಸ್ಯ ನಂಬಿದ್ದಾರೆ ಎಂಕಲ್ನ ಟೀಮ್ ನಂಬಿದ್ದಾರೆ ಬಂದ್ರೆ ಸ್ವಾರ್ಥ ಮತ್ತು ಯಥಾರೀತಿ ಕೊಡ್ತಾರೆ ನಿನ್ನನ್ನು ಪಡುಪುರ ದಯಗಂಡ ಬಂದ ಎಂಕ್ ರೋಮಾಂಚನ ಏನು ಬರೋದಿಲ್ಲ ಈದ್ ಮಂತ್ರ ಎಂಕಲಿಡ ಆರಂಭದ ಎಂಕಲಿಗೆ ಈದ್ ಪುಸ್ತಕ ಮಂತ್ರ 5 ಮೇಲ್ಪಂಡ ನಂತರ ಏನು ಬಂಡಿ ಮಾರ್ಪಂಡ ತುಳು ಲಿಪಿಕ್ ಒಂಜೊಂಜಿ ಅಧ್ಯಕ್ಷರು ಒಂಜೊಂಜಿ ದೃಷ್ಟಿಕೋನದ ಇರುತ್ತೆ ಎಂಕಲ್ನ ದೃಷ್ಟಿಕೋನ ತುಳು ಲಿಪಿ ತಂಚೆಗಳು ದೃಷ್ಟಿಕೋನದೀಯ ತುಳುದ ಬಿರಿಮುಂದು ಅಲ್ಲಿ ಬೆಳೆಪವು ಹೆಮ್ಮೆ 14,000 ಜನ ಶಿಕ್ಷಕರು ಇಲ್ಲಿ ತಯಾರಾತಿರಂಡ ಇಲ್ಲಿ ನಮ್ಮ ತುಳು ಭಾಷೆದ ಮೋಕೆ ಚಿತ್ರ ಕೂಟ ಜೈತುಲ್ನಾಡ್ ಬಣ್ಣದ ಸಂಘಟನೆದ ಜವಳರು ಬತ್ತದು ಇಲ್ಲಿ ₹1 ಎಂಕುಲು ಕೊಡ್ತೀವಿ ಕಾರ್ಯ ಪ್ರಮಾಣ ಪತ್ರ ಮಾತ್ರ 14,000 ಜನ ವಿದ್ಯಾರ್ಥಿಗಳ ಕಲ್ತಿನಕು 250 ಜನ ಶಿಕ್ಷಕರು ಇನಿಕ್ಕಲ ನಿಯಮಬದ್ಧವಾದ ಒಂಜಿ ಚೂರು ತಪ್ಪಲ್ಲ ಅಕಾಡೆಮಿದ ಉದಾಹರಣೆ ಅಕಾಡೆಮಿದ ಸರ್ಟಿಫಿಕೇಟ್ ಈತ ಕೆಲಸ ಬರ್ತದೆ ಈತ ಕೆಲಸ ಆಗ್ತದೆ ಆತ ಮಾತ್ರ 54 ಶಿಲಾಶಾಸನ ಬಳ್ಪುಗ ಬರ್ತದೆ ಆತ ಮಾತ್ರ ತಂದೆ ಅವರ ವಿಶೇಷವಾದ ತುಳು ಲಿಪಿ ಯೂನಿಕೋಡ್ ಡೈರೆಕ್ಟ್ ನೇರವಾದ
ತುಳು ಲಿಪಿಕ್ ರಾಜ್ಯ ಮತ್ತು ರಾಷ್ಟ್ರಮಾನದಿಗೆ ತಿಕ್ಕುನ ಸ್ಥಿತಿಯಾಗಿದೆ. ಒಂದು ಸಮಸ್ತ ತುಳುವೇರನ್ನ ಐಟಿ ಜೈಪುರ್ನಾಡು ಮಲ್ಲ ಕೊಡುಗೆಂಡು ಟೀಚರ್ಸ್ ಕಟ್ಟಿನ ಕೊಡುಗೆಂಡು ಈಗಲ ಮಾತ ಸಹಕಾರತೆ ಅಕಾಡೆಮಿದ 17 ಜನ ಸದಸ್ಯರನ್ನ ಸಹಕಾರ ಒಂದನೇ ದಿಗಲೆ ಪ್ರಾಂಜಲವಾಗಿ ದೀಪಿನ ಈತು ಪುರ ಕೆಲಸ ನಿರ್ದೇಶನ ಪ್ರತಿ ಅಧ್ಯಕ್ಷರನ್ನ ಪುಸ್ತಕಗಳನ್ನು ಕೊಡ್ತಾರೆ ಕೊಂಚ ಪುಸ್ತಕ ಪ್ರಕಟಣೆ ಮಾಡಿ ಮಾರೆ ಅಕೇರಿಗೆ ದೀಪಿದೆ ಮಂಡ ಪುಸ್ತಕ ಜಾರಿ ಓವಿಯಟ್ಟೆ ತೂತು ಅಕೇರಿಗೆ ಪ್ರಕಟ ಮಾಡಿ ಎಂಕುಲ ಈ ಸಲ ದೀತ 10 ಪುಸ್ತಕ ಪ್ರಕಟಣೆ ಈ ಸಲ ದೀತ ಮಲ್ಪ ಜನ ಮಲ್ಪ ಅವನ ಅಪವಾದ ಮಾಡಿದ್ರೆ ಅಕೇರಿಗೆ ದೀತ ಮಂಡ ಬರದಕ್ಕಲ್ಲ ಅವನಿಗೆ ಸವಾಲಾದ ಮಲ್ತೊಂಬ ಬೊಕ್ಕ ಅಕಾಡೆಮಿಗೆ ತುಳು ಭಾಷೆ ಪಟ್ಟ ತುಳು ರಂಗಕಲೆ ಬಾರಿ ಪ್ರಾಮುಖ್ಯ. ಯಕ್ಷಗಾನ, ನಾಟಕ, ಹರಿಕತೆ, ಸಂಗೀತ ಎಲ್ಲ ತುಪ್ಪುನೆ ಎನ್ನ ದೃಷ್ಟಿಡ ಯಾವುದು ಕಲಾವಿದ ಎನ್ನ ಮನಸ್ಸಿಗೆ ಬರ್ತದೆ. ಶಿಕ್ಷಕರನ್ನೆಲ್ಲ ಕಲಾವಿದರು ಎನ್ನ ಮನಸ್ಸಿಗೆ ಬರ್ತದೆ. ಯಕ್ಷಗಾನ ಬರ್ತದ, ನಾಟಕ ಬರ್ತದ, ಹರಿಕತೆ ಬರ್ತದೆ, ಶಂಕದ ಮುಖೇನ ಒಂದು ಭಾಷೆ ಕೊಡುವುದರ ಪರಿಶುದ್ಧ ಭಾಷೆ ಕನ್ನಡ. ಯಕ್ಷಗಾನದ ಮುಖೇನ ಬರ್ತೀನಿ ಪರಿಶುದ್ಧ ಯಕ್ಷಗಾನ ಹಬ್ಬಗ ಆ ಶಂಕದ ಮುಖೇನ ನಮ್ಮ ತುಳುಕೊಂಡು ನನ್ನ ತಾಯಿ ಪರಿಶುದ್ಧ ಇದೆ. ಮುಂದೇನು ಯೋಚನೆ ತಂದು ಎಲ್ಲಿಯ ಜೋಕ್ಲೆಟ್ ಶುರುವಾಯಿನ ಮಲ್ಲ ಪರಬೇರೆ ಬರಬೇಕು ಅವೇನು ಯಕ್ಷಕಲಾ ತಂಡವರೆಗೆ ಎಂಕುಲ ಅಕಾಡೆಮಿದ ಸದಸ್ಯರ ಕಲಾವಿದರಾಗಿರ್ತಾರ ಅಕಲ್ನ ಮುಖೇನ ಅಜಿಪ್ಪ ಯಕ್ಷಗಾನ ಮಲ್ತಿನ ಯಕ್ಷಗಾನದ ಮುಖ್ಯತೆಗೆ ಬರ್ತಾರೆ. ಅವರು ರಂಗಕಲೆ ಆ ಭಾಷೆದ ಬೆಳೆಯಲ್ಲ ಜೋಕಲ್ನ ಆತು ಜೋಕಲ್ನ ಸ್ಕ್ರಿಪ್ಟ್ ರೆಡಿ ಮಾಡ್ತೇವೆ, ಅರ್ಥ ತಯಾರು ಮಾಡ್ತೇವೆ, ಶಬ್ದ ತಯಾರು ಮಾಡ್ತೇವೆ. ಈ ರೀತಿಯ ವ್ಯವಸ್ಥೆ ಕ್ರಾಂತಿ ಅಕಾಡೆಮಿಗಳ ಅಪವಾದ ಬೇರೆ ರೀತಿಯ ಹೊಡೆತ ಬರ್ತದೆ, ಈ ಸವಾಲು ಬರ್ತದೆ. ಐದು ಪೂರ ದಿಟ್ಟವಾದ ಎದುರಿಸೆ ಬೊಕ್ಕ ಒಂಜಿ ಪನೊಡೆ ಆಗುತ್ತೆ ಮಾತನೆಗಳು ಗೊತ್ತೇ ಬಿಡ ಶಿಕ್ಷಕರ ಬಂದ ಜ್ಞಾನ 10 ಜನಕ್ಕೆ ಕಟ್ಟುವ ಅದಕ್ಕೋಸ್ಕರ ಬಂದು ಎಗ್ಗಲ್ನ ಹಿಡಿಪೆ ಗೊತ್ತಾಗ ತುಲೆ ಅಕಾಡೆಮಿಕ್ ಯಾಂತ್ರಿಕವಾದ ನಡೆದು ಬರ್ತಿತ್ತು. ಹಿರಿಯರಿಗೆ ಮಾನವಿಗೆ ಕೊರಬಡಿ ಅರತಾರೆಗೆ ಮಾತ್ರ ನೀರುಮೈ ತೋರ್ತೀನಿ ಅಣ್ಣೆ ದೈತಾರೆಗೆ ನೀರುಮೈ ತೋರ್ತಿದ್ದ ಜೋಕುಲು ಸಾಧನೆ ಮಂತನೆ ಸಂಘಟನೆ ಸಾಧನೆ ಮಂತನೆ ವಿಶ್ವದಾದ್ಯಂತ ತುಳುಕು ಬಡದೆ ಬೆಂತಿನ ತರಲು ಗುರುತಿಸದೇ ಹೆಚ್ಚು ಅಪಗ ಬಾಲ ಯುವ ಸಂಘಟನೆ ಮಾಧ್ಯಮ ಕನ್ನಡ ಸುರುತ್ತ ಆರಂಭ ಒಂದೇ ಗುಲಾಯಿದೆ ಹೊಡ್ಚಿ ಬರ್ತದೆ ಮಿತ್ತು ಭಿನ್ನ ಮನೆಗೆ 5 ಕರೆಗೆ ಮಾಧ್ಯಮ ಪ್ರಶಸ್ತಿ ಕೊಡುತ್ತಾರೆ. ಮಾಧ್ಯಮ ಪ್ರಶಸ್ತಿ ಕೊರ್ಪು ನಿಘಂಟು ಮತ್ತು ಈ ಸತ್ಯಗತೆ ಕೊರ್ಪುನ ವ್ಯವಸ್ಥೆ ಸಂಘಟನೆ ಬಾಲ ಯುವ ಸಂಘಟನೆ ಮಾಧ್ಯಮ ಚಾವಡಿ ತಮ್ಮನ್ನು ತುಂಬೈತೆ. ಈ ಮುಖೇನ ಗುರುತಿಸಾಗಿದ್ದಾಗ ಕೊರೋನಾ ಸಂದರ್ಭದ ಶಿಕ್ಷಕರಿಗೆ ಕಾಸ್ಕೊಡ್ರೆ ಅಕಾಡೆಮಿ ಜೀರೋ ಇತ್ತಿನ ಸಂದರ್ಭಗಳು ನಮ್ಮ ಹೊಸ ಒಂದು ಮಾಧ್ಯಮ ಬರ್ತದೆ ಕ್ಲಬ್ ಹೌಸ್ 5 ಅಧ್ಯಕ್ಷೆ ತಿಕ್ಕಿದ ಕೇಳಿದೆ ತುಳು ಶಿಕ್ಷಕರು ಸಂತ್ರಸ್ತರಾದರೆ ದಾದಾಗ ಕೊಡುಗೆ ಕೊಡಲೆ ನಾನು ಕೇಳಿದೆ ಒಂಜಿ ಜನ ಎನ್ಮತ್ತಿಗೊಳ್ಳ ಮುಜಿ ಸಾಧನೆ ಕೊರಿಯ ಕುವೈಟ್ ತುಳು ಕೊಟ್ಟು ಗುರುತಿಸಾದ್ರೆ ಮಾನದಿಗೆ ಬರ್ತಾರೆ ಅಕ್ಕಳು ಒಂಜಿ ತಿಕ್ಕೊಂಡ ಪೂರ್ತಿ ಕಾಸು ಕೊರಿಯ ಯಾರು ಬರ್ತಾರೆ ಯಾರು ಮಾತ್ರ ಸದಸ್ಯರೆಲ್ಲ ಬಂಡೆ ಮಾತ್ರ ತುಳುವೆಲ್ಲ ಬಂಡೆ ಒಂಚೂರು ಟೀಚರ್ ನಂಜಿ ಗಮನ ಕೊರಲೆ ಟೀಚರ್ ಕಲಿತಾರೆ ಟೀಚರ್ ಕೇಂದ್ರ ಬಣ್ಣ ಕೊಲ್ಲ ಅಕುಲ್ಲ ಕೇಳೋದೈತೆ ಟೀಚರ್ ಉಳಿತಾರೆ ಟೀಚರ್ ಕೇಂದ್ರ ಬಣ್ಣ ಅಕುಲ್ಲ ಟೀಚರ್ ಸಹಕಾರ ಮಾಡ್ಕೊಳ್ಳೆ ಕೇಂದ್ರ ಕಲಿ ಒರಿಯ ಕೇಂದ್ರ ಆತ ಕೇಳಿದ್ರು ವ್ಯವಸ್ಥೆ ಬರ್ತದಲ್ಲ ಆತ ಮಾತ್ರ ಅಂತಂದ್ರೆ ಇದ್ದೆಲ್ಲ ನಿಗಂಟೆ ಅದರ ಪ್ರತಿ ಭಾಷಣ ಬರ್ತದೆ ಅಕಾಡೆಮಿಗೆ ಫಂಡಿಗೆ ಕೊಡೋದು ಕೇಂದ್ರದುಳ್ಳ ಶಿಕ್ಷಣ ಸಚಿವರ ನಡೆಕೋತೆ ಮುಖ್ಯಮಂತ್ರಿನ ಕೈತಲಬಹುದು ಭಿನ್ನಪ್ಪ ಮಾಡ್ತದೆ ಮಾತನಾಡ್ತದೆ ಫಂಡ್ ಬತ್ತಿ ಬಿಟ್ಟಿಗೆ ಶಿಕ್ಷಕರನ್ನ ಒಂದೇ ತಿಂಗಳ ಬಲವ ಸಮೇತ ಬಾಕಿ ನೀವಂದ್ರೆ ಖಂಡಿತ ಇರ್ತಾವೆ ಖಂಡಿತ ಇನ್ನು ನಿಗಂಟೆ ಬಂತು ಒಂದೇ ತಿಂಗಳ ಕಾಸು ಸಮೇತ ಬಾಕಿ ಆಗುವಾಗ ನೀವು ಖಂಡಿತ ಇರ್ತಾರೆ. ಸಂಪನ್ಮೂಲ ಬರೋದು 10 ಜಿಂಡ ಎಂಚ ಕೊಡ್ತಾರೆ ಆ ವ್ಯವಸ್ಥೆ ವಾರಿ ಮಲ್ಪಲಿ ಪಡ್ಕೊಳಕ್ಕೆ ಕಾರ್ಯಾಗಾರ ಈಗಲೇ DDP ಪಾತ್ರನಾಗ ಭಾರಿ ಕೊಡುತ್ತೆ ಸ್ಪಂದನ ಕೊಡಿ ಯಾರು ಪಡ್ಕೊನೆ 43 ಶಾಲೆ 42 ಶಾಲೆ ಇತ್ತ ಉಂಟು ಶಿಕ್ಷಕರ ಬರಡು ನಿಗಲ ವೇದನೆ ಅಕಾಡೆಮಿ ನಿಗಲ ಏನು ಮೂಲ ಅಧ್ಯಕ್ಷರ ಮೂಲ ಕಮಿಟಿಯ ಫಂಡದ ನಮ್ಮ ಒಂಜಿ ಒಕ್ಕೂಟ ಇಂಚ ಸೇರ್ ಆತಿರೇಂಡ ನಮ್ಮ ಬೇರೆ ಗೊತ್ತಾ
ಇಜಿನ ಗೊತ್ತಾಗ ಐಕುಬೋಡ ಮುರಳಿ ಸೇರ್ಪ ರಾಮಕುಂಜ ನಕ್ಲಿಗೆ ಕೋಟಿ ನಮಸ್ಕಾರ ದಾಯಕ ಆ ವ್ಯವಸ್ಥೆ ನಮ್ಮ ಅಡ್ಡೇರಿ ಮತ್ತು ಸರಿಚಕ್ಕ ಭಾರಿ ಪೂರ್ಣ ವ್ಯವಸ್ಥೆ ಮಾಡ್ತೇವೆ ಆನಿ ಬೆರಳೆನಿಕೆದ ಜನ ಬರ್ತಾರೆ ಬೆರಳೆನಿಕೆದ ಜನ ತುಲೆ ಕೊಂಚ DDP ಬಂಡ ಏರಿ ಅನ್ನ ಅಧಿಕಾರ ವ್ಯಾಪ್ತಿ ಹೆಚ್ಚಿನ ಆರೊಂದು ಆರ್ಡರ್ ಮಾಡಿ ಅನ್ನಂಡ ಅದನ್ನು ಪಾಲನೆ ಮಾಡ್ಕೊಂಡ ನಾವು ಇದರಿಂದ ಇದ್ದ ಆ ಕ್ಷೇತ್ರದ ಆ ಶಾಲೆದ ಮುಖ್ಯೋಪಾಧ್ಯಾಯರು ಆ ಶಿಕ್ಷಣ ಸಂಸ್ಥೆ DDP ಆರ್ಡರ್ ಪಾಲನೆ ಮಾಡ್ಕೊಂಡು DDP ಆರ್ಡರ್ ಪಾಲನೆ ಮಾಡ್ತಿದ್ರೆ DDP ಆರ್ಡರ್ BO ಪಾಲನೆ ಮಾಡ್ಕೊಂಡು BO ಆರ್ಡರ್ ಕ್ಷೇತ್ರದ ಪಾಲನೆ ಮಾಡ್ಕೊಂಡು ಬರಡು ಕಡ್ಡಾಯ ಅತ್ತುಂಡ ಅಡ್ವಾನ್ಸ್ ಆದ ಸಮಸ್ಯೆ ಬರಡು ಎಂಗ್ಲಿಗೆ ಬರೇ ಆಗ್ತದೆ ಕಾರಣ ಕೊರಡು ನಮಕ್ ನಮ್ಮ ಸಮಸ್ಯೆಗಳ ಬಗ್ಗೆ ನಾವು ಕಲ್ಪ ಅಪಗ ನಮ್ಮ ಮೇಲಾಧಿಕಾರಿನ ಈ ವ್ಯವಸ್ಥೆಗೆ ಕೂಡ ದಾಯ ಪಾಲನೆ ಮಾಡ್ತೇವೆ ಪಾಲನೆ ಮಾಡ್ತಕ್ಕ ಬರಡಾಯ ಕರ್ತವ್ಯ ಬೈದರು ಏರುಪುರ ಬೈದರು ನಿಖಲ ಬಗ್ಗೆ ಭಾರಿ ಕೃತಜ್ಞತೆದ ಅಭಿಮಾನಪೂರ್ವಕವಾದ ಸೊಮ್ಮೆಲನ ಮಾತ ಸೇರಿದ ಶಿಕ್ಷಕರಿಗೆ ಸಂದಾಯ ಬಾರಿ ಪೊರ್ಲುದ ಕಚ್ಚ ನಡೆದುಕೊಂಡು ಒಂಜಿ ತುಳುವ ಮಣ್ಣದ ಕಮ್ಮೆದ ಬಣ್ಣ ತಪ್ಪವನ್ನು ಇನಿ ಕಚ್ಚ ಮುತ್ತರೆ ಮೂಲ ಕಾರಣ ಕರ್ತಾರೆ ಮಾನ್ಯ ದಯಾನಂದ ಕಲ್ಸತ್ತೆ ತುಳುವ ಪ್ರೆಸಿಡೆಂಟ್ ಅಂಚನೆ ನಮ್ಮ ಶಿಕ್ಷಣ ಅಧಿಕಾರಿಗಳು ಅಂಚನೆ ಪ್ರೇಮಾನಂದ ಶೆಟ್ಟಿ ಬರೋದಕ್ಕೆ ತೋರಿಸೋದು ಅಂಚನೆ ನಮ್ಮ ಶೇಷಪರೈಗಳು ಅಂಚನೆ ಯಾದವ ಮಾತಾಡಿಲ್ಲ ಯಾರಿಗೆ ಗೊತ್ತದು ಜನರಿಗೆ ಗೊತ್ತದ್ದು ಸುರುಕಾದ ಪನಿಯರ ಈ ಅಕಾಡೆಮಿಕ್ ಮಸ್ತ್ ಬುದ್ಧಾದ ಬಂದ್ಬೋದೆ ಮಕ್ಕಳನ್ನ ಏತ್ ಕೆಲಸ ಬಂದ್ಬೋದೆ ಅಂಡ 2000 ಇರುವತ್ತೊಂಜಿ ತುಳು ಭಾಷೆ ಗುಂಜಿ ಮಲ್ಲ ಬೆರ್ಮೆದ ವಿಷಯ ಬಂದಿದೆ ದಾಯದ ಕೇಟ ನಮ್ಮ ಗುರುಕಾರನ ಮುಖೇನ ಇಡೀ ಸರಕಾರ ತುಳು ಲಿಪಿಗೆ ಹಚ್ಚಿಕೊಡ್ತು ಈ ಅಂಚಾದವರ ಈ ತುಳು ಲಿಪಿಡ್ ಸರಕಾರಿ ಆಫೀಸಿನ ಕಲಸೂಲಿ ಮಾಡ್ಕೊಂಡು ಕೊಟ್ಟು ಸರಕಾರದ ಅಧಿಕೃತ ದಿಕ್ಕಿಲಕ್ಕಾದ ನಾವು ಅದಕ್ಕೆ ಕಾರಣ ಜೋರಾದ ಮಾಡಿಕೊಟ್ಟು ಅಂಚನೆ ಎಲ್ಲ ಕೆಲವು ಕನಕಲು ಬರೆಯುತ್ತ ತುಳು ಲಿಪಿದ ತುಳು ಟೀಚರ್ ಬಗ್ಗೆ ಅಕ್ಕಿಗೆ ಹೆಚ್ಚ ಲಾಸ್ಟ್ ಟೈಮ್ ನಮ್ಮ ಯಾದವ್ ಸರ್ ಫೋನ್ ಮಾಡ್ತಾರೆ ಈ ಸಲ ತುಳು ಟೀಚರ್ ಮಕ್ಕಳಿಗೆ ಸರಿಯಾದ ಸಂಬಳ ದಿಕ್ಕಿದ್ದಾಗ ಬರ್ತಿ ವರ್ಷಕ್ಕ ತುಳು ಕಲ್ಪನ ಟೀಚರ್ ಮಕ್ಕಳು ನಮಗೆ ದಿಕ್ಕು ಜನ ಸೊ ಒಂದು ಎಂಗ್ಲಿಗೆ ಭಾರಿ ತಲ್ಲನ ಸುರಾಟ ದಯ ಬಂದಾಗ ತುಳು ಲಿಪಿ ಬಂದ್ವಿ ನಾವು ಇನಿ ತುಳು ಭಾಷೆದ ಬೆರಿಬೋದು ಒಂಜಿ ವೇಳೆ ಈ ತುಳು ಲಿಪಿ ನಮಗೆ ತುಂಬ ದಿಕ್ಕಿಜಿಂದಾಡ ತುಳು ಭಾಷೆ ಅಲ್ಲಿಯಂತರ ಆಪಿನೇಗೆ ಮಲ್ಲ ಉದಾಹರಣೆ ಅಂಚಾದಿ ಪರಗ ಮಾನ್ಯ ಶಿಕ್ಷಣ ಅಧಿಕಾರಿಗಳು ಉಲ್ಲೇಖ ದಯಮಲ್ತದೆ ಸರ್ ಇದು ದುಂಬು ವರಿದು ನಿಕ್ಲ ಪಿರವಳಿಗೆ ಹೆಚ್ಚಿನ ಸಪೋರ್ಟ್ ಕೊಡಿ ಉಲ್ಲ ತುಂಬಬಹುದು ಈ ಟೀಚರ್ ಮಕ್ಕಳಿಗೆ ದಾದ ಸರ್ಕಾರದ ತಿಕ್ಕೋಡ ಐ ತಿಕ್ಕುಲಕ ಮಲ್ಪಾಗ ಕತ್ತಲ್ ಸರ್ನ ಅರ್ಧ ನನ್ನ ಏತು ಸಮಯ ಅಕಾಡೆಮಿಯ ಗುರುಕಾರ ಯಾರು ಗೊತ್ತಿಸಿ ಅವೇನು ದುಂಡು ಟೀಚರ್ ಮಕ್ಕಳಿಗೆ ತಿಕ್ಕೋಡ ನ್ಯಾಯ ಒದಗಿಸದು ಗುರುಕ ಪಡೆದಕ್ಕೆ ಏನೊಂದು ಅಂಚನೆಯ ಸೇಸಪರ ಬಗ್ಗೆ 2 ಪಾತ್ರ ಪಂಡಿತಿನ ತಪ್ಪವು ದಯಕೆನ್ನಾಟ ಅಂಚಿತ್ತಿನ ರಾಮಕುಂಜ ಬಂದಿನ ಮೂಲದ ಕೋಟು ಮೂಲೆಡುಪ್ಪನ ಜಾಗೆ ಒಂಜಿ ಸುರುಕಾದ ತುಳು ಲಿಪಿ ಕೊಂಜಿ ಬುಲೆಚಿ ಅಂಚಿನ ಶಾಲೆ ಅರ್ಧ ಮುಖಾಂತರ ಆ ಕೋಟು ಮೂಲದ ಹಲ್ಲಿ ಅವರ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲು ಒಂಜಿ ತುಳು ಲಿಪಿ ಬುಲೆಚಿನ ಆನಂದ ಕೇಂಡ ಐದು ಮೂಲ ಕಾರಣಕರ್ತೆ ಆರೇಗ್ಲ ನಮ್ಮ ಈ ಸಭೆ ಏಳು ಅಂಚನೆ VK ಯಾದವ್ ಸರ್ ಇನಿ ಕೋಣದ ತುಳುತ್ತ ಮಲ್ಲ ಮರ್ಲೆ ಮರ್ಲೆ ದಯಗಳಿಗೆ ಸಾಮಾನ್ಯ ಮರ್ಲ ಅವು ಗೋಡಿನ ಬರೆಪು ಹಂಚಿಗಳು ಬಾಣ ತುಳುತ್ತ ಮರ್ಲೆಗೆ ಅಕ್ಲೆ ತುಂಡು ಚಿಕ್ಕು ಚೀರು ಮಲ್ದಲ್ಲ ಈ ತುಳುತ್ತ ದಾದೊಂದು ತೊಲೆ ಅವು ಗೋಪುಜಿಗೆ ಚಿತ್ತಿನ ತುಳು ಭಾಷೆದ ಬುಲೆಚಿದ ಮಲ್ಲ ಆರೋಗ್ಯ ಮೂಕಿಡ್ಬಟ್ಟು ಮೂಕಿಡ್ಬಟ್ಟು ದಯಪಟ್ಟ ಸುರು ಪತ್ರಿಕೆ ಸುರು ಮಲ್ಪಾಗ ಎದುರು ದಿಕ್ಕಿನ 10 ವರ್ಷದಕ್ಕೂ ತುಳು ಅಕಾಡೆಮಿಗೆ ಬಂದಾಗ ಯಾರು ಅಕಾಡೆಮಿಕ ಗುರುಕಾರದ ಎದುರು ಚಾವು ಪಾಠ ಹೋಗಿದ್ದಾರೆ ಅವಾಗ ಬೇರೆ ಮುಖದ ಭೇಟಿಯಾಗಿದೆ ಅವಾಗ ಆ ರಾತ್ರೆಲ್ಲ ಮಂದಿಗೆ ಅಂತ ತುಳು ಪತ್ರಿಕೆ ನಾವು ಬೆಳಗ್ಗೆ ಬರೋಡು ಬಂದಿರ್ತೇವೆ ಒಂದೇ 2 ಮೂರು
ವರ್ಷ ಕರಿಬೇಕ ಕೊಡೋರು ಆಗ ದಿಕ್ಕಿಯದು ಆದ್ರೆ ಪಟ್ಟ ಪಾತ್ರ ಒಂಜೆ ಯಾರು ಎಣ್ಣಿದಿತ್ತೆ ತುಳು ಪತ್ರಿಕೆಗಳು ಬದ್ದದ್ದು ಕೋಪ ಅಡ ಈತ್ತು ಬಲ್ಲ ಮಟ್ಟು ಬೊಲೆಚಿಲಾಗಿ ಪತ್ರಿಕೆ ಮುಂದುವೆ ಅಚ್ಚ ಅರೆಗೆ ಶಾಕ್ ಆದ ಆ ರೈತ ಬಗ್ಗೆ ಮಸ್ತ್ ಆ ಪತ್ರಿಕೆಯ ಬಗ್ಗೆ